ఇంకొచ్చి ఇంక అందింటే ఇంకొన్న జాగ్రత్త అమ్మ కూరని ఒక జాసి అందింతే ఎలా హాయ్ హాయ్ మాతరేగుల ఫ్రెండ్షిప్ డే హ్యాపీ ఫ్రెండ్షిప్ డే ನಾಳೆ ನಾಳೆ ಗೊತ್ತಾಗ್ತದೆ ಪೂರ್ತಿ ಲೈಕ್ ಡನ್ ಥ್ಯಾಂಕ್ ಯು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಲ್ ಮಾತೇ ಗುರುಜಿ ಅಶೋಕ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಅಮ್ಮಸಲ ಬರೋದಿಲ್ಲ ಅಂಚ ಲೈಕ್ ಡನ್ ಥ್ಯಾಂಕ್ ಯು ಬೇಗ ಬರ್ತೇನೆ ಹಾಯ್ ಹಾಯ್ ಪ್ರೀತಮ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಅರ್ಥ ಮಂತ್ ಬರೋಡ ಹಾಯ್ ಅಕ್ಕ ಹಾಯ್ ಹಾಯ್ ಇನ್ನು ಐತಾರತ್ತೆ ಒಂಚೂರು ಬೇಗ ಬೇಗ ಪೋಯಿಂದು ಬರ್ತೀನಿ ವನಿತಕ್ಕ ಹಾಯ್ ಓಫೋ ಫೈನಲಿ ಈರೇ ದಾದಿ ರೈಲ್ ಮಿಸ್ ಆಡೆ ಒಂಜಿ ಪೋಯಿ ಬರ್ತೀನಿ ಬಂಡದ ನೆಟ್ವರ್ಕ್ ಪಾರ್ದು ಆಯ್ಬೇಕು ಕಾಣೊಂದು ಲೈಕ್ ಡನ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಾತೆರೆಗ್ಲ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಲ್ ಮಾತೆರೆಗ್ಲ ಲೈಕ್ ಡನ್ಗೆ ಥ್ಯಾಂಕ್ ಯು ಎವ್ರಿಯಾನ್ ನಿಕ್ಲೆಗ್ಲ ಅವೇ ಸೇಮ್ ಟು ಯು ಆಲ್ ಮಾತೆರೆಗ್ಲ ಸೇರ್ದು ಬನ್ಯ ವನಿತಾ ದಾದ ಸ್ಪೆಷಲ್ ಇನಿ ಗಮ್ಮತ್ತುಂಡ ಸರಿ ವೆನಸ್ ಮಲ್ತ ಬಲೆ ಬೊಕ್ಕ ಸರಿ ಆಪುಡು ಅವಸರ ಪನ್ಪುನಿಯ ಓ ನನ್ನ ತಗೊಳ್ಬೇಕ ಮನ್ಪೋಡು ಐಕಂಜ ಬೇಗ ಬರ್ಕ ಐತಾರತ ಇನ್ನು ಬರ್ಸದಲ್ಲ ನಮಕ್ ಪಂಡ್ರೆ ಅಪ್ಪಜಿ ದಾದ ಪಂಡ ಬರ್ರಿದ್ದ ಚಾನ್ಸಸ್ ಉಂಡು ಐಕ್ ಒಂಚೂರು ಬೇಗ ಬರ್ತೇನೆ ನಮ್ಮ ಅಂಚ ನಮ್ಮ ಅಚ್ಚಗೂ ಉರುವ ಅವನಿಗೆ ಬಟ್ರೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಾತಾಡಿಗ್ಲ ವನಿತಕ್ಕ ಉಂಡರೆ ಹೀಗೆ ಹಾಯ್ ಪಟ್ಲಾಸ್ ಹೇಗಿಯಾ ಅಶೋಕನ್ನಾಗ ಮೂಲಲ್ಲ ಅರ್ಶಿನ್ ಲೇದೋಡು ಬಲ್ತಲ ಕುರುಬಾಗಿಲ್ಡು ಬಲ್ತಲ ಇಜ್ಜಚ್ಚು ಕುರುಬಾಗಿಲು ಬಲ್ತಲ ಅಚ್ಚೂ ಅಜ್ಜಚ್ಚು ಅಚ್ಚೂಸ್ ಅರ್ಶಿ ಕಂಡುಲಾಲ್ ದಾದ ನರ್ತ ಬೇಜಾರು ಹೋತಿ ನಾಳು ನರ್ತ ಬೇಜಾರುವೇನಾ ಕಂಡೋಡು ನರ್ತ ಬೇಜಾರು ಹೋದಿನ ಇನಿ ಸಂಕಷ್ಟಿ ಎಂಕ್ ಓ ಸಾರಿ ನೀಕು ಸಂಕಷ್ಟಿ ಅದಾ ಓಕೆ ವನಿತಕ್ಕ ಹಾಯ್ ಇನಿ ವನಿತಡ ಮನಸ್ಕೇನು ಜಲ ಸಂಕಷ್ಟಿಗೆ ಚಂದಮಾಮನ್ ತೂದು ಈ ನಿಕ್ ಬರ್ಸಗ ಓಲಿ ತೋಜುನೆ ನಿಕ್ ಚಂದಮಾಮ ಮುಲು ಚಂದಮಾಮ ಮಾಮರ್ದು ನಕ್ಷತ್ರನೇ ಇಜ್ಜಿ ಟೈಮಿಂಗ್ ತೂದು ಮನ್ಪೊಡ ಅತ್ತೆ
ಓ ದೇವರೇ ವನಿತಕ್ಕ ಸ್ವಾಮಿ ಜೋಜ ತಾದ ಸ್ಪೆಷಲ್ ಹಚ್ಚುಗೆ ಓ ಪ್ರದೀಪು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಎಂಕ ಬಿರಿಯಾನಿ ಒಬ್ಬೋ ದೇವರೇ ಅಶೋಕ್ ಬ್ರೋ ಹಾಯ್ ಪಿಲಿಕ್ ಹಾಯ್ ಪಂಡೆನಾ ಪಂಡರಾನ ಎಂಕ್ ಪಂಡರ್ ಪಂಡರ್ ಬೆದುಲೆ ಪ್ರದೀಪ್ ಪ್ರದೀಪದಿಲೆ ಓ ನೀಲಿ ನೀಲಿ ಅರ್ಶಿನ್ ಅರ್ಶಿನ್ ಲೆಪ್ಪು ಪ್ರದಿ ಅಚ್ಚು ಒಲ್ಲಲು ಅಚ್ಚತ್ತು ಪಜ್ಜು ಬತ್ತಂಡು ಬತ್ತಂಡು ಅಬೀಬಿ ಅಬೀಬಿ ಅಶೋಕ್ ದನಿ ನಗಡುದು ಅರೆಗ್ ಪಂಡಿಜಿನ ನಡಪು ಅಶೋಕನ್ ಅಂದ್ ಯಾನೆಗೆ ಬತು ಯಾನೆಗೆ ಬೈದಿನಿ ಕೂಡ ಪಂಡಿಜಿನ ನಡಪುನೆನ್ನ ಲೈವ್ ದಾನೆ ಬೆರ್ಪುಜಾರು ಮಗ್ಗ ಕೋಡೆ ಬತ್ತು ಪೋಯಿನಿ ಯಾನು ಕೋಡೆ ಬತ್ತು ಲೈವ್ ಪೋತೀನಿ ಯಾನ್ ದಾನೆ ಬರ್ಪುಜಿಂದು ಪನಂದುಲ್ಲೆ ಅಲ್ಲ ಬಸ್ಕರ್ ಜಾಸ್ತಿ पाते रुचि वनिता मंडल जास्ती पाते रुचि बस कर पिली इधर देखो तू क्या रे अभी फर्स्ट आता है फर्स्ट अच्छो आया है वो उसको किरीटा नहीं है तुमको किरीटा है क्या रे भैया ಏರು ಗುವೆಲಿರ್ದು ನೀರು ವೈಪುನಿಯೇ ದಾಯಿಗು ಏರು ಏರಿಗೆ ಹಾಯ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಇಸ್ ಸೇಮ್ ಟು ಯು ಥ್ಯಾಂಕ್ ಯು ನಾಗೇಶ್ ಉಡುಪ ಎಕ್ಕಡು ಪ್ರದೀಪ್ ಲೈವ್ ಅಲ್ತೇರು ಇದು ಬರ್ತಿದ್ದಾರೆ ಓಹೋ ಹೋ ಹೋ ಇದು ಪ್ರದೀಪ್ ಲೈವ್ ಮಂತಿನ ಹತ್ತು ಮಲ್ಲ ಆತೆ ನೀನು ಯಾವಾಗ ಇಷ್ಟು ದೊಡ್ಡ ಅದೇ ಪ್ರದೀಪ್ ಅಲ್ಲೇ ರೆಡ್ ಕಮೆಂಟ್ಗೆ ಕಿರೀಟ ಅಂದು ಜಾಸ್ತಿ ಇಜ್ಜಿ ಮಾರೆ ಬನ್ನಿ ಜನರೇ ಲೈವಿಗೆ ಹೌದೌದು ಬನ್ನಿ ಜನರೇ ಲೈವಿಗೆ ಒಮ್ಮೆ ಬೇಗ ಜಾಯಿನ್ ಆಗಿ ಕೈದತ್ತನ ಕಿರೀಟ ಕೊರ್ಪೇರಾ ಕೈದಿರ್ತದೆ ಕೈದೆರ್ಪೊಡು ಕೊರ್ಪೇರು ಆ ಎಲ್ಲ ಕೈದೆರ್ತಂದೆ ಬರ್ಪೆ ಮುಂಚೆ ಕೈ ಬಿತ್ತು ಬಂತದೆ ಬರ್ಪೆ ಪ್ರದೀಪ್ ಲೈವ್ ಮಾಡ್ತೀರಾ ಅಂದ ಒಲಿಯೇ ಅಂದ ಹೆಂಗೆ ಗೊತ್ತೇಜಿ ಮಾರ ಹೆಂಗೆ ತಾನೆ ಯಾನಾಯಕ ಸಬ್ಬಾತೆ ಮಾರ್ರೆ ಮುಂಜೆ ಮುಂಜೆ ನೋಟಿಫಿಕೇಶನ್ ಹೆಂಗೆ ಬೈಜಿ ಮಗನ ಹೆಂಗೆ ತಾನೆ ಬೈಜಿ ನೋಟಿಫಿಕೇಶನ್ ನಿನ್ನ ಲಾಕ್ ಮಾಡ್ತಿತ್ತಾನ ಲಕ್ಕಪ್ಪ ಲಕ್ಕಪ್ಪ ಪಜ್ಜಿ ದೂರ పోతుండు ಪಜ್ಜಿ ಪಜ್ಜಿ ಮರಿ ಕಾಂಟ್ರೆ పోతుండు ಲಕ್ಕಪ್ಪ ಬತ್ತೇರು ಬರಿ ಕುಂತಪ್ಪ ಈರು ಓಲ್ಲರ ಅಶೋಕನ್ನ ಅಂದಿ ಅಶೋಕನ್ನ ದುಬೈ ಪೂರ ತಿರ್ಗುಂಡು ಲೈವ್ ಓ ಏತ್ ಸುದ್ದಪ್ಪ ಆತಿರೋಡು ಪ್ರದೀಪು ಈತ್ ಸಬ್ ಪ್ರದೀಪ್ಗೆ ಏತ್ ಸಬ್ ಆತಂಡು ಏ ಪರ್ಸನಲ್ ಅಟ್ಯಾಕ್ ಮಲ್ಪರೆ ಗಿಜ್ಜಿ ದೀಪು ಲಕ್ಕಪ್ಪ ಲಕ್ಕಪ್ಪ ಅಚ್ಚು ಅವೇರು ಲಕ್ಕಪ್ಪ ಅಸಿಯಾ ಮಗ್ಗ 7 సబ్బుండే బే 7 సబ్బుడు మిలై బర్పున పొక్కడ వాపుజి అయ్యవాడు అచ్చు హ్యాపీ ఫ్రెండ్షిప్ డే ನಮ್ಮ ಫ್ರೆಂಡ್ಸ್ ಅದು ಫ್ಯೂಚರ್ಡ್ ಕಪಲ್ ಡೇ ಸೆಲೆಬ್ರೇಷನ್ ಮಲ್ಪುಗನೆ ಚೆಕ್ ಎಲ್ಲ ಕುಜಿ ಪೋಯ್ ಜನ ಹಾಯ್ ಗಾಯ್ಸ್ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಆಲ್ ಸೇಮ್ ಟು ಯು ಪ್ರದೀಪು ಒಂದು ಒಂಜಿ ಪೆತ್ತ ಬರ್ತನು ಅಲ್ಲ ಬರ್ಪಿನ ಸರ್ತಿ ವ್ಯಾಲೆಂಟೈನ್ಸ್ ಡೇ ಮನ್ಪರೆಗೆ ಅಚ್ಚುಗ್ಲ ಮಲಬಾರಗ್ಲ ವಂಗೆ ಆಯ್ತೂಲ ಟೀಚರ್ ನಮಸ್ತೆ ಅರ್ಷಿ ಏರೇನು ಬರ್ಪಿರೋದು ಗೊತ್ತಾಪಜಿ ಬಾರು ಹೌದಾ ఆయన పిదై పాడలే మళ్ళా బారను ఆయన బంగారు దుగ్గులోడు ఎబ్బా ఎప్పయే బత్తిరి మీరు ಯಾನ್ ಬೇಗ ಬತ್ತಿ ಯಾರ್ಸಿ ಅಚ್ಚರನ್ನು ಕುಲ್ಲೆಲ್ಲ ಬಿಡಿಜಲ್ ಬಲೆ ಬಲೆ ಬಂದು ಚೀಚರು ಪೆತ್ತ ಬತ್ತಲು ಪಜಿರ್ ಬಾಡ್ಲೆ ಓ ಮಲಬಾರು ಗೆರೆ ದಂಟದು ಬರ್ರೆಗಿಜ್ಜಿ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಲಬಾರು ಉದ್ದ ಕಡುಪು ಎನ್ನ ಅಚ್ಚುನ ಸುದ್ದಿಗೆ ಬರ್ತನ ಉದ್ದಲ್ಲ ಅಡ್ಡಲ್ಲ ಯಾವ ಅಶೋಕನ್ನ
ಪ್ರದೀಪು ಮಾತೆರೆಗೂ ಹಾಯ್ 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 ಮಾತೆರೆಗೂ ಹಾಯ್. ಚಿನ್ನ ಜಾಸ್ತಿ ತೋರಿಸ್ಬೇಡಿ. ನಾನು ಹಾಗೇನೆವಾ ತೋರಿಸಿದೆ ಚಿನ್ನವನ್ನು. ಯಾಕೆ ಮತ್ತೆ ಯಾಕೆ ತೆಗ್ದಿಡ್ಬೇಕವ ಹೌದವ ಅಶೋಕನ್ನ. ಪ್ರದೀಪು ಮತ್ತೆ ಈಗ ಆಯ್ಗೆ ಓದಿ ಆಯ್ತ ಚಿನ್ನ ಜಾಸ್ತಿ ತೋರಿಸ್ಬೇಡಿ ಅಂತ. ವನಿತಕ್ಕ ಹಾಯ್. ಹರ್ಷಿ ಅಲ್ಲೇ ಎಂಬೆರೆಗೂ ಕಣ್ಣಗೂ ಹೋಯ್ತದು ಚಿನ್ನ. ಆ ಈಗ ಕಣ್ಣಗೂ ಅಂದು ಯಾರು ಬಂಗಾರ ಬಾರ್ದ ತಮ್ಮಲು ಐಕು. ವನಿತಕ್ಕ ಇಂಚಮ್ಮನ ಪರ ಬಲ್ಲಿ ಪೊನ್ನು ತಿಕ್ಕದಿನ ಮೆಗ್ಗಿನ ಬೇನೆ ಅರ್ಥ ಮಲ್ಪೊಡು ಇರು ಎಂಚಿ ಬೇನೆ ಮಾರೆಯ ಲಕ್ಕಪ್ಪ ಬೋಯೇನಾ ಲಕ್ಕಪ್ಪ ಲಕ್ಕೊಂದು ಬೋಯೆ ಅಶೋಕನ್ನ. ಈ ಜನದ ಕೈ ಒಂಜಿ ಕಟ್ಲೆ ಏರ್ನ ಲಕ್ಕಪ್ಪ ಏರಿಯೇ ವಾ ಲಕ್ಕಪ್ಪೆ ಲಕ್ಕದೇನೆ ಬಾಡು. ಕ್ಯಾಟಿಂಗ್ ಆ್ಯಡ್ ಎಂತದ ರಾಜೇಶಪ್ಪ ಲಕ್ಕವ್ವ ಪತ್ತು ಪತ್ತುಂಡಾಯಗು ಯಾನ್ ಬರ್ನಾಗ ಲಕ್ಕೋ ಬತ್ತುಂಡ ಯಾನ್ ಬರ್ನಾಗ ಆಯ ಲಕ್ಕೊಂದು ಪೋಯೆ ಚಾಂಡಿಯ ನನ್ನ ಬರಡು ಕೂಡ ಬತ್ತೆ ಏರಪ್ಪ ಒಂದು ದೇವಡಿಗ ತೂದು ಬರ್ಪೆ. ಹಾಂ ಎಂತದ ಏರಪ್ಪ ಒಂದು ದೇವಾಡಿಗೆ ತೂದು ಬರ್ಪೆ. ತುಲ ಅಚ್ಚು ಪಿಲಿತ ಕೈ ಕಟ್ಟೇರೆ ಪ್ರದೀಪು ಹುಷಾರಚ್ಚು. ಏನು ಎನ್ನದೇ ಪಿರಿ ಕೈ ಕಟ್ಟೋಡು ಹರ್ಷಿತ ಆಂಟಿ ಎಂದಾದ ಕೋರಿಯ ಕಡುಪೆರ ಉದ್ದೊದ್ದ ಆಂಟಿಗೆಯ ಬ್ಲೂ ದೆಪ್ಪಡ ನೈಟ್ ಬರ ಅಶೋಕ್ ಕೋಡೆ ಲಕ್ಕದ ಜೇರು ಐಕ್ ಲಕ್ಕಪ್ಪ ಬರ್ತಿ ಲಕ್ಕಾಯರ ಅರ್ಸಿನ ಜಾತಿ ಮಗೆ. ಓಹೋ ಹರ್ಸಿನ ಜಾತಿ ಮಗೆನ ಏರಿಯೋ. ಊಟ ಆಯ್ತಾ ಮೇಡಮ್? ನಮ್ಮದು ಊಟ ಆಯ್ತಾ, ನಿಮ್ದಾಯ್ತಾ? ತಲೆ ಕಟ್ ಮಾಡ್ತಾರೆ. ತಲೆ ಕಟ್ ಮಾಡಲಿ ಹೋಗ್ಲಿ ಆಚೆ ಅಲ್ಲ. ಪಜ್ಜು ಮಿತ್ತು ನೇಲು ತಿತ್ತು ಬಲ ಪಜ್ಜು ಏರಿಯ ಸಂಜು ಎಲ್ಲಿ ಮಲಬಾರ ಆಂಟಿ ಬನ್ನಿ ಅಚ್ಚು ತವರೊಡ್ಚಿ ಅರೇನು ಕೋಡೆ ಜತ್ತಿನತೆ ಲಕ್ಕುನಿ ಪ್ರದೀಪರು ಆಂಟಿ ಇರ್ನಜ್ಜಿ ಸೂಟಿ ಮಲಬಾರ್ ಮಂಗ ಸಂಜು ರೆಂಡೆಮ್ಮಗೆ ಈ ಏರಿಯಾ ಬ್ಯಾವರ್ಸಿ ಎಂಕು ತೂಯರ ತಿಕ್ಕಿದ ಜೊತೆ ಮೆಸೇಜ್ ಸರಿ ನೋಡ್ತಿಲ್ಲತ್ತೆ ಚಾನ್ಸ್ ಕೊರ್ಲೆ ಮಾರ್ರೆ ಒಂಚೂರು ನೆರ್ರೆಗೆ ಜಾತಿದ ಕನ್ನಡ ಪಾತಿರಂದಲ್ಲಿ ಅವು ಏರು ಅಂಬೆ ಒಂಚೂರು ತಿಕ್ಕುದ್ವಿ ಬ್ಯಾವರ್ಸಿ ಎಂಕ್ ಪಾತ್ಯಾರ ಅಲ್ಲೇ ಇತ್ತಿಡು ಬಜ್ಜು ಹಾಲು ಮಿತ್ತುಕುಲು ನೇಲೊಂದಿಲ್ಲ ಅಲ್ಲ ಒತ್ತಿ ತಿಕ್ಕಿದು ಬೂರಿಯಲು ಈರು ಒಂಜಿ ಲೈಕ್ ಕೊರ್ರೆ ನೆನಪು ಮಲ್ಪೊಡು ಮಾರ್ರೆ ಮದತ್ತು ಬನ್ನಗದೆ ಕೊರ್ದು ಬಿಡೋಡಿ ಅಂಚಿ ಲೈಕ್ ಡನ್ನೆಗೆ ಥ್ಯಾಂಕ್ ಯು ಪಜ್ಜು ಪಜ್ಜಿಗೂ ಆಂಟಿ ಗೋಮಟ್ ಸಿಸಿ ಗಮ್ಮತ್ತಾಗೆ ಎರಡುಗೆನೆ ಆಂಟಿ ಬರ್ಸ ಎಂಚು ಉಂಡಿ ಕುಳ್ಳಾಡು ಬರ್ಸ ಪಂಡ್ರಾಪುಜಿ ಬಾರಿ ಬರ್ಸ ದೇವಿ ಪ್ರಸಾದ್ ಬಾರಿ ಬರ್ಸ ಮಾರ್ರೆ ಮೂಲು ಓಲ್ಲರಿಯೇ ಪ್ರಸಾದ್ ಒಂದು ತೂವರೆಗಿಜ್ಜಿ ದಾಲೆಜ್ಜಿ ಅಂತ ಎಲ್ಲರೂ ಸೇರಿಕೊಂಡು ಸೇಮೆದಡ್ಡೆ ಒತ್ತುವಾಗ ಸೇಮೆದಡ್ಡೆ ಮಾಡುವಾಗ ಅಲ್ಲೊಬ್ಬ ಬಡವ ಪುಂಡಿ ಮಾಡಿದ ಏಳ ಚೋಕಲೇಟು ಇತ್ತಂಡ ತೋಜಾಲೆ ಪಜ್ಜು ತಿತ್ತು ಬರ್ಪಲ್ ಹಾಲು ನೇಲೊಂದಿಲ್ಲ ಯಾನು ಲೈವ್ಗೆ ಬರ್ಪೆ ಭಾರತಿ ಅಕ್ಕ ಲಿಂಕ್ ಪಾಡ್ಲಿ ಇತ್ತೆ ಟುಗೆದರ್ ಆಪುಜಿ ಈ ಫಸ್ಟೇ ಪಂತುನ್ನ ಟುಗೆದರ್ ಪಾಡ್ದ್ವೇನ್ ಟುಗೆದರ್ ಬರ್ಪನಾ ಯಾನ್ ಪಾಡ್ವೆ ಎಲ್ಲರ ದಿಂಚಿ ಪ್ರದೀಪು ಚೊಕಲೇಟ್ ಓಡೋಂಡು ಇಜ್ಜಿ ಪಜ್ಜುಗು ಆಯ್ ಟುಗೆದರ್ ಬರ್ಪೆಗೆ ರಾಗಿ ಮುದ್ದೆಲ್ಲ ಹಾಪುಂಡಿತ್ತೆ ಯಾಕೆ ಮಗ ಅಚ್ಚು ಪ್ರದೀಪು ಈರ್ದಾನೆ ಪರಡುನು ಪಾತಿರ್ ಜನ ದೇವಾ ಇಂಕ ಏರ್ನ ಮೆಸೇಜ್ ಬರ್ಪುಂಡೆ ಪೋಡಿಗೆ ಹಾಪುಂಡು ನೆಟೆ ಮುಲ್ಲು ಏರ್ನ ತೂಪುನಿ ಯಾನು ಏರಾಳ ಗುರ್ತೆ ಜನ ಬರ್ಪೇರಲ್ಲ ಇವಾಗೊಂದು
ಹಾಯ್ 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 ವನಿತಕ್ಕ, ಅಶೋಕಣ್ಣ, ಪ್ರದೀಪು, ಅಚ್ಚು, ಅಕ್ಕ, ಅರ್ಷಿ, ಪೂರೇರಿಲ್ಲ ಹಾಯ್ಗೆ ಪ್ರದೀಪು. ಪ್ರದೀಪು ಬಾವ ಯಾನು ರಾಗಿ ಮುದ್ದೆ ಬಿಸ್ನೆಸ್ ಬಿಡ್ತೆ. ಪಿಲಿ ಆಯ್ ಆಯ್ ಅಚ್ಚು ಅಲೆ ಬಜ್ಜು ಈ ಬೊಂಜವು ಪೋದು ಪೋದು ಪಾತೆರು ನರ್ಸಿ ತೆಕ್ ಪೊದು ಎಂಚಿನಯ ಈ ಪೊಂಜವು పొట్టు పొట్టు పాತಿರು ಲೈವ್ ಪೊಸದನ ಮಾತ್ರ ಪಲ್ಯ ಒಂಚೂರು ಏರನ್ನದ ಅಲಕ್ಕ ಬಂದೆ ಪ್ರಜ್ಜು ಎಂಕಿಜ್ಜ ಆಟ್ ಹಾಯಕ್ಕ ಸೂಪರ್. ದಿನೇಶ್ ದೇವಾಡಿಗ ಓಕೆ ಓಕೆ ಲೈಕ್ ಕೊಡಿ ಆಯ್ತಾ. ಬಾವೆಗೆ ಪ್ರದೀಪ್ ಬಾವೆ ಇರಿಗ್ಲ பொடிಗೆ ಬಿಡ ನಮ್ಮ பொಡಿಜ ಪ್ರದೀಪು ಮಲಬಾರ್ ಎಂಚಿನ ಸೂಪರ್ ಲೈವು ದೇವಡಿಗೇರ್ನ ಅವ ಲೈವ್ ದೇವಡಿಗೇರ ಪಿಲಿ ಫುಲ್ಲು ನರ್ವಸ್ ಆತಡು ಜೋಸಿಜ್ಜಿ ಪನಚ್ಚಿ ಮಾರಯ ಪನೊಚ್ಚಿ ಒಲ್ಪರ್ದು ಮೂಲೆಲ್ಲ ಹಾಕೊಂಡು ಪೋಡಿಗೆಲ್ಲ ಆತದ ಹಿಂಗೆ ಸಂತೆ ಯಾನು ಗೊತ್ತಿಜ್ಜಿ ನಿಕಳ್ಳ ದಾಲ ಪಂತಿನೇ ಜಿನಿಕುಲೇರು ಪ್ರದೀರ್ ಬಸದ ಬತ್ತಿನ ನಿನ್ನೆ ಹೆಂಗೆ ಕೊಡ್ತಾನೆಚ್ಚಿ ಮಾರಯ ಅಚ್ಚಲಂಚೆನೆ ಹೆಂಗ ದಾಲ ಪಾತೆರ್ದು ಜತ ಪಾಪ ಮಾರ ಅಂಚಮ್ಮ ಬರ ಬಲ್ಲಿತ್ತೀನಿ ಏರ್ಲ ಕಂಗ್ರ್ಯಾಚುಲೇಷನ್ ಬರೋಡಿಯಾ ಏರಿ ಏರೇರು ಕಂಗ್ರ್ಯಾಚುಲೇಷನ್ಸ್ ಇಬ್ಬರನ್ನು ಒಂದು ಮಾಡಿದ್ದಕ್ಕೆ. ಅರ್ಚಿವಲ್ಲ ಪಿಚ್ಚು ಮೇರಿ ಏರಿಯಾ ಅಲೆಯ ಅಚ್ಚು ಈ ಅರ್ಶಿಗೆ ಗಿಫ್ಟ್ ಕೊಡ್ತಾಗೆ ಕಾಜಿ ಕೆಬಿತಾ ಲಿಫ್ಟಿಗೆ ಮಾತ ಕೊರ್ದು ಮೂಲು ಕಿನ್ನಿಗೆ ಕೊರ್ತು ಜಾಗೆ ಕಿನ್ನಿಗೆ ದಯ ಕೊರ್ತು ಜಾಗೆ ಮೇರಿ ಏರಿಯಾ ಪ್ರಾದಿ ಅಂಚ ಬಂಡ್ರೆ ಜಾವ ಅಚ್ಚು ಹಿರಿಯರು ಒಲ್ಪದಾರು ದಾ ಅಶೋಕ್ ಬಂಡ್ರೆ ಜಿಯಾನ್ ಮುಲ್ದ ನಿಕಲ್ ಅಲ್ಪದಾರೆ ಮುರಡಿ ಮುರಡಿ ಮಾತಿರುತ್ತೆ ಎಬೇ ನೈಸ್ ಬಲ್ಪುನು ಅಂದ ನೈಸ್ ನೈಸ್ ಬಲ್ಪುನ ಕೆಬಿದು ಬರೋ ಹೊರ್ತಾಗೆ ಅಲೆಗು ನಿಕ್ಲೆ ದಾನೆ ಮಾರ್ರೆ ಪೋಬಿನಿಯಾನು ಧರ್ಮಗು ಕಿನ್ನಿ ಕಿನ್ನಿ ಅಂಪೋದು ಕೊಟ್ಟು ಒಯ್ತು ಕೊಡ್ತು ಒಯ್ತು ಜಪ್ಪರ ಬಲ್ಲೆ ಕಿನ್ನಿ ರೂಮ್ ಬೋದು ಕೊಡ್ತದ ಕೊಡ್ತು ಕೊಟ್ಟು ಒಯ್ತು ಜಪ್ಪರ ಬಲ್ಲೆ ಮಂದಿರ ಪೊದೆತ್ತು ಜಪ್ಪೊಡಿಗೆ ಮೇ ಪಜ್ಜು ಅಚ್ಚು ಬನ್ನಿ ಮಂದಿರ ಪೊದೆತ್ತು ಜಪ್ಪೊಡಿಗೆ ಬೇಲೇರು ಬೋಪೇರು ಬೇರೆ ಬೋಪೇರು ಅರ್ಚಿ ದಯ ಅರ್ಚಿ ಪೋಯಿನಿ ನನ್ನ ಬಿಡ್ದು ಪೋಡ್ಚಿ ಯಾರಿಲ್ಲ ಯಾರಿಲ್ಲ ನನಗೆ ಯಾರಿಲ್ಲ ಪಜ್ಜು ಇವಿಲ್ಲ ತೆನ್ನೊಟ್ಟಿಗೂ ಪ್ರಜ್ಜುಲ್ಲಾಲ್ ಉಲ್ಲಾಲ್ ಉಲ್ಲಾಲ್ ಎನ್ನೊಟ್ಟಿಗೂ ಕೀ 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 ಅಶೋಕ್ ತೆಲ್ಪಡ್ಚಿ ಅಂದಿ ಪಾಪ ಪೂರ ಬಾಲೇನು ಬುತ್ತಿನ ಪೂರ ಬಾಲೆ ಪೂರ ಬಲೆ ಪಜ್ಜು ಟ್ರೈನ್ ಬರಿಯರೆ ರೆಡಿ ಆಂಡು ರೆಡಿ ಏಫ್ ರೆಡಿಯಾ ಆಲ್ಬಲ್ಪಾಲು ಅರ್ಶಿನಿ ಉನ್ಪುಜೋಲ್ ದಾಯಗ್ ಗಮ್ಮತ್ ಅಲೆಗಿನಿ ಏರಿರ್ ಏ ಪ್ರಜ್ನ ಕೊಡ್ತಂಡೆ ಎಂಕ್ ಏರವು ದೇವಡಿಗೆ ಎದುರು ಬಲೆ ಉಲ್ಲೇರಲ್ಪ ಅಚ್ಚ ಉನ್ಪಿನಿ ಯಾನ್ ಮೀದು ಬರ್ಪ ಪಲ್ನೆ ಯಾನ್ ದೇವಡಿಗ ಇಬಿ ಎಂಬೆ ಪೂಜಾರಿ ಆಪೆ ದೇವಡ್ ಪೂರ ಜಾತಿಲ ಆಪ ಬಾರ ನಿಕೋಲ ಆಪು ನಂಜಿ ಯಾನ್ ಕೊರ್ಪೆ ಪಜ್ಜು ಬೇಜಾರು ಮಲ್ಪಡೆ ಅದ ಕನ್ವೆಂಟ್ ಆಯ್ನ ಎಂಕ್ ಇರ್ನ ಗುರ್ತ ಇಜ್ಜಿ ಗುರ್ತ ಇಜ್ಜ ಲೈವ್ ಬರ್ಪಾರ ಮಂಗ ಎಬೆ ಎಬೆ ವರಿತಕ್ಕ ಅತ್ತ ಅಲ್ಲಿ ಗುರ್ತ ಇಜ್ಜಿನ ಲೈವ್ ಬರ್ಪಲ್ಲ ಏನು ಲೈವ್ ಬರ್ಪನೈ ಇಜ್ಜದ ಲಲ್ಲ ಎನ್ನ ಅಮ್ಮೆರ್ನ ಪೊಪ್ಪನ ಪೊಪ್ಪನ ಪೊಪ್ಪ ದೇವಡಿಗ ಎಬೇ ನಾಚಿಕೆಟ್ಟದ ವಲ್ಲೀತು ಅಚ್ಚು ಸಾ ಪಿಜ್ಜೇರು ಅಜ್ಜೇರು ಪಿಜ್ಜೇರು ಪಿಜ್ಜಿ ಯಾನ್ ಪೋಪೆ ಯಾನ್ ಗುರ್ತ ಇಜ್ಜದ ಏ ಪ್ರದೀಪನ ಎಂಕ್ ಮಸ್ತ್ ಗುರ್ತ ಎಂಕ್ ಪೂರ ಬಂತೆ ಪ್ರದೀಪನ ವಿಷಯ ಇನ್ನು ಅರ್ಸಿ ಸೀರೆ ಬದೊಂದು ಜಪ್ಪುಂದ ಎಲ್ಲ ತೊಂಬಾರಾಗ ಬೇಗ ಎಂಕ್ ಗುರ್ತ ಇಜ್ಜಿ ಯಾನ್ ಪೋಪೆ ಎಂಕ್ ಪೂರ ಜಾತಿ ಆಪುಡು ನಾರಾಯಣ ಗುರುನ ಅಭಿಮಾನಿ ಯಾನ್ ಅಂಚಿನಕ್ಲೆ ಮಾತಲ್ಲ ಆಪುನ ಅಂಚದ ಮಲ್ಲೆ ಜೋಲ ಬಾತ ಬೋಲಿ ತಿಕ್ಕಿನೇನು
సాదిరి తిక్కిరేని పెజం పో మలబార్ నీకు అవే బెస్ట్ దీపు దీపు మలబార్ అతే మలబార్ అతే ఉప్పుడా మలబార్ మలబార్ ఆయ దీపు ఎంక్ పూర ఆయకు పూర లాపం ఊల పెజ్జుంದು పోపే ఆయకు దాళం తెచ్చి ಇನಿ ಆಯ್ತಾರ ಬೇಗ ಮೂಲಲ್ಲಿ ಎತ್ತಾರೆ ನನ್ನ ಇಕ್ಕೆ ಪೊನ್ನು ದಿಕ್ಕುಜಿ ಜಾಸ್ತಿ ಯಾರು ಪೆರವಲ್ಲಿಯ ಜಾಸ್ತಿ ಪೆರವಲ್ಲಿ ಪ್ರದಿರಿಕ ದೀಪು ಮನೆ ಪಂದೆ ಕುಳ್ಳೋಡು ಬತ್ತನ ಇಲ್ಲೆಲ್ಲ ತಂಪು ಬತ್ತಿ ಜನ ಸಾದಿರಿ ಬಿಡು ಆತೆ ಏರ್ ಲಾಪುಂಡು ಬಂಡ್ರೆಜ್ಜಿ ఆపునకు లాపం మరలు కట్టును కాయ మరలు కట్టును కదా తులా కట్టబాడు పజ్జు బాబు ఉంతులే వాళ్ళు ಆಯುರ್ವೇದಿಕ್ ಡಾಕ್ಟರ್ ಏರು ನಿನ್ನ ಪುನ್ನ ಇದು ಉಲಾಯ್ಕುಲ್ಲೊಂದು ಏರ್ಲ ರಪ್ಪ ಬತ್ ಹೋಯ್ತಿನ ಪೋವೇರು ದಾಯಿಗು ಉಲಾಯ್ಕುಲ್ಲದೋಡು పోవాయరు అంచ వైపరాపుజీ ఏరు ಪದ್ಮ ಪೂಜಾರಿ ಹಾಯ್ ಹಾಯ್ ಒಂಜಿ ಲೈಕ್ ಕೊರ್ಲಿ ಪದ್ಮ ಪೂಜಾರಿ ಅಶೋಕು ಅಲೇ ಇತ್ತೆ ಪೂಜಾರಿ ಬರ್ತೀನಿ ನಮ್ಮ ಸೇರ್ಂಡು ನಮ್ಮಕವು ನಮ್ಮ ಪದ್ಮ ಪೂಜಾರಿ ಯಾನು ಡಿಸ್ಕೌಂಟ್ ಜನ ಎನ್ನ ಅದ ಫ್ಯೂಚರೇಷನ್ ಇಂದು ಮಲ್ಪರ ಈ ಚೆನ್ನಲ್ದು ಮರ್ಲು ಕಟ್ಟನು కట్టబాడు వేరు జాస్తి మార్లు కట్టొచ్చి అమ్మ సరడు స్పెల్లింగ్లా మిస్టేక్ ఆతుండు ఐడిదా ఒట్రాసి ఆతుండు మా పొడిగేడు హాయ్ అక్క హాయ్ ಶಮಿತಾ ಶೆಟ್ಟಿ ಹಾಯ್ ಹಾಯ್ ಪುತ್ತೂರು ಹಾಯ್ ಜಯಪ್ರಕಾಶ್ ಪುತ್ತೂರಾ ಒಟ್ರಾಸಿ ಓದುನಿ ಓದ್ರೆ ಜನ ಬರೋಡು ಬಾರೆ ಹೆಂಗ್ ಮುಲ್ದಾದಾವಣ್ಣು ರವೀಂದ್ರ ಹಾಯ್ ಲೈಕ್ ಓಕೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಮಾತೇರಿಗ್ಲ ರಕ್ಷಿತ ರಿಕ್ಷಾ ಬತ್ತದು ಸೈಡ್ ಕೊರ್ಲೆ పొసైడి అచ్చుసి సాయ్ అన్ను మారే కన్నుల తోచి సావు ఈ బోల్ మంతిని పూర అర్చిల ಅರ್ಚಿಯ ಕುಟುಕುಟ್ಟಿಗೆ ಇನ್ನಿಂದ ವನಿತಾ ಹಸಿ ಸಾಯಿಗೆ ರವಿಯನ್ನಾಗ ಒಂಜಿ ಬೊಂಡ ಕೊರ್ಲೆ ಬೊಂಡ ಲಾಸ್ಟ್ ಎಂಕೆ ಕೆತ್ತು ದೀಪೇರ ಅಂದು ರವೀಂದ್ರ ಯಕ್ಷಕೋಡೆ ನಾಡು ಉಂತುದುಂಡು ಉಂತುದಿತ್ತಿಡು ಬರಿಕ್ ದಿದ್ದು పోతోడి యాం పోపే ఈ పొంజు ಒಟ್ರಾಸಿ ಓದುನು ದೇವಾ ಈ ಒಟ್ರಾಸಿ ಓದುನು ಬನ್ಪತ ಎನ್ನ ಬಂಗ ಎಂಕೆ ಗೊತ್ತು ಮಾರೆ ಕೇನವಲ ಕಳ್ಳ ಈ ಓದು ನಿಕ್ಲಿಗ್ಲು ಓದಲ್ಲ ಮಾರ್ರೆ ಏರಿ ಎಂಕ್ಲೆ ಗೊತ್ತಾನೆ ಇಜ್ಜಿಗೆ ಯಾಕೆ ಹಾಯ್ ಮೇಡಮ್ ಈಡು ಪಲ್ಲೆ ಹಾಯ್ ಯಾನು ಕುಡ್ಲ ಕದ ತೋಜ್ಜ ಬೇಜಾರು ಪಚ್ಚಿ ಓದೋ ಬೋಲೆ ಮಾತಾ ಪ್ರದೀಪು ಚಾ ಉಂಡೆ ರೆಡಿ ಅವೇ ನಾನು ಹಿಂಗೆ ಚಾ ಬರಂದೆ ನಾನು ಚಾಪಿನ ಅಂದು ಪೋಲೆ ಸತ್ತ ಪೋಲೆ ಬಲಬಾರ್ ಇನ್ನ ಊರು ಒಲ್ಲು ಎನ್ನ ಊರು ಕುಡ್ಲ ಮ್ಯಾಂಗ್ಳೂರು ಹರ್ಷಿತ ಸಾಯಿ ಪದ್ಮ ಪೂಜಾರಿ ಹೊಸ ಅಕೌಂಟ್ 1 ಮಂತ್ ಓಲ್ಡ್ ಓಕೆ ಆರು ಇತ್ತೆ ಹೊಸದು ಬರ್ತೀನಿ ನನ್ನ ಐಡಿಗೆ ಚಾನಲ್ ಉಂಡಾರೀಗ ಇರಿಗೊಂಜಿ ಕರ್ಬ ಕೊರ್ರಕ್ಕೆ ಬಲ್ಲೆ ಏರ್ಬಪ್ಪುನಕುಲು ರವೀಂದ್ರ ಅಣ್ಣ ಕೋಡೆ ನಿದ್ರೆ ಬೂರ್ದುಡೆ ದಾಯಿಗ್ಯಾ ನಿದ್ರೆ ಬೂರು ಜರಿಗ ಇವಳು ಜೋರು ಬರ್ಸಬೇಕು ನಾತು ಮಾರ ತಂಪಾಪು ನೆಂಕಿ ಜರ ಮಳೆ ಚಾಪು ನೆತ್ತಿ ಪುರ ಏರುಣ್ಣೆಡೆ ವನಿತಕ್ಕ ಗಂಟೆಗೆ ಒಂಜಿ ಬೀಗ ನೋಡು ದಾಯಿಗ್ ಪುಲೈ ಬರ್ಪೇರಿಂದ ಅಂದು ದಾಯಿಗ್ ಚಾನಲ್ ಇಜ್ಜಿ ಹೊಸ ಐಡಿ ಅಂದ ಸಪೋರ್ಟರ್ ಅಂದು ಹರ್ಷಿತಾ ಗುಡ್ ಬಾಯ್ ಹೋಗುದವ ಮಲ್ಲ ಬರ್ಯಾಕೆ ರವಿಯನ್ನ ಅಶೋಕನ್ನ ಮಡಿಕೇರಿಡು ಇತ್ತೇರು ಕೋಡೆ ಮಡಿಕೇರಿ ದಯಪೋತೀನಿ ಗಿಫ್ಟ್ ಕಂಡ್ರೆಗ ಹರ್ಷಿ ಚಾಪರೆ
ಓ ಅಶೋಕಣ್ಣ ದೇವ ಅಚ್ಚು ಈಯತ ಪೂರ ಮಂತಿದೆಕ್ ತೆನ್ನನ ಮುಡಿ ಇರ್ಬಾತ ನಾನಲ್ಲ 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 ಪೂರ ಪಜ್ಜು ಮಂತೀನಿ ಪೂರ ಪ್ರಜ್ಜು ಪಂಡಿನೆಂಡ ವಿಷಯ ಇಂಚಾದಿಪ್ಪು ತಿರ್ಗದಿ ಕೇದಿನ ಮಾರೆ ಗೊತ್ತೇ ಜಾಸ ಅತ್ತ ಬಂದಿತ್ತೆ ಮಾರ್ರೆ ಮುಕ್ಲಿ ಎನ್ನೆಲ್ಲ ಗಾಡ್ದೆತ್ತು ಕಟ್ಟಿಡಿ ಓ ಅಶೋಕಣ್ಣ ವನಸಾಡಿ ಕಜಿಪು ದಾದಂದ ಓಕೆ ಓಕೆ ಕಜಿಪು ಇಂಕಲೆಗಿ ನೀ ಕೊಕ್ಕ ರವೀಂದ್ರಣ್ಣ ಓಡಿತು ಸಿಪ್ಪಿ ಫೋನ್ ಬಂದ ಬೋಡಿಗೆ ಫೋನ್ ಬನ್ನ ಏರಡ ಮಾತ ಪಂತ ಮಾರ ಸಾವು ಕೇನೊಂದಿಲ್ಲ ರಕುಲು ಇಂಚಗೆ ಅಂದು ಜೈಗ್ಯಾನತ್ತ ಬೇನಂಚ ಪಂತ ಜನ ಅಂಚ ಅತ್ತ ಏನ್ ಪಂದ ಇಪ್ಪು ಅವು ತೆಂಗೊತ್ತಿಜ್ಜದೆ ಹೋತಿರೋದು ಅಚಗುಡು ಆಯ್ ಯಾವಂತ ಅತಿ ಯಾನ್ ಕೇನ್ನೆ ಕಿಂಚ ಪಂತೀನಿ ಹೆಂಗೆ ಅಂದಾಜಿತ್ತಿಜ್ಜಿ ಅಂಚ ಪೂರ ಪಂತೀನಿ ಬರ ಸಾವು ಏಪ ಮತ್ತೆ ಪಾಡಿ ಒಂದು ಗೊತ್ತು ಜಗ್ಗಿತ್ತ ಸಾಕ್ಷಿಲ್ಲಾರ ತನಿಗಳು ಬರ ಬಜ್ಜು ಬಲ್ಲ ಅಲ್ಲಿ ಪೋರ್ತದೆ ಬರ್ತೀನಿ ಬಜ್ಜು ಓ ಬಜ್ಜು ಪೋರ್ತು ಬರ್ತೀನಿ ದೇವರೇ ಬುಡಾಂಡು ಬತ್ತನ ಲೈವ್ಡು ಬಗುಲೊಂದು ಇಪ್ಪತ್ತು ಅಂಚದಾಲೆ ಜಂಚ ಸಮಾಧಾನ ಎಂಕಿ ಯಾನ್ ಸಮಾಧಾನ ಬಂದು ಪನ್ಪುನ ಒಂಚೂರು ಬೊಕ್ಕ ಎಲ್ಲ ಗೊತ್ತಾಪುನ ಇಜ್ಜಪ್ಪ ಅಂಚತ್ತ ಅಲಚ್ಚಿ ನಮಕ್ ದಾದ ಪೂರ ವಿಷಯ ಗೊತ್ತುಪುಡ ಪನ್ಪೆರೆ ಇಜ್ಜತ್ತ ಆಯ್ತು ದಾರೆ ಪುಡಿಸಿಲ್ಲಿಯಾ ಜೈಲು ಕೈ ಮುಗ್ಗಿಲೆ ಸರಿಯ ಜಾಲು ಉದ್ದುದು ಕೈ ಮುಗ್ಗಿಲೆ ಸರಿಯಾಗುಣು ಯಾವ್ದೇವಿರಲಿ ರೂಪ ಯಾರು ನಮ್ಮಿನ ಅಪ್ಪೆಂಡು ಇನ್ನ ಬುರ್ದು ಬಾಡ್ಯಾರು ಮಾತೆಲ್ಲ ಇಂಕೋಸ್ಕರ ಪ್ರೇಮ ಅನ್ಪುಲೇವಾ ದಾರ ಯಾರ ಬಲೆ ಅಡ್ಡ ಬಲೆ ಸ್ವಾಮಿ ಅಪ್ಪ ಅಂದು ಸ್ವಾಮಿ ಅಜ್ಜ ಇಜ್ಜಿ ಅತ್ತ ಹೊತ್ತು ಆತು ನಂತ ಆತನು ನನ್ನದ ಆಲೆಜ್ಜಿ ಏಯ್ ಬಿಜ್ಜಿನ ಮಾರಿ ಸಾವು ಇಂಕಲ ಕೋರಿ ಎನ್ನ ಊರು ಬಜ್ಪೆ ಓ ಬಜ್ಪೆದಾರಾ ಓ ಬಜ್ಪೆ ಬುಧೈರ್ ಪದ್ಮ ಪೂಜಾರಿ ಅದೇ ఇది ఛానల్ దారా ఇజ్జతే ఇంచ ఐడి పంಡ సపోర్టర్ ఐడి ಅಂಚನಾ ಎನ್ನ ನಿಂದ ಕದ್ದದ ಕಸ್ಬಿರು ತಿಕ್ಕು ತೆಪ್ಪ ತಿಕ್ಕುದು ಬಲೈ ಇನ್ನ ಪರಕೆ ಮಾತ ವೇಸ್ಟ್ ಅನ್ನು ಅಂದಿಯ ಸಾವು ಎಂಕೆ ತಿರ್ಗಿಡ ಚೆಕ್ ಕೊರ್ಕ ದಾಲ ಆಪುಜಿ ಪ್ರತಿ ಕೊರ್ಕ ದಾಲ ಆಪುಜಿ ಎಡ್ಡಾವಡು ಏರ್ಲ ಎಡ್ಡಾವಡು ಆಳ ಎರಬಲ್ಲಿ ಅಂಚ ಸಪೋರ್ಟ್ ಮಂತನ ಎಡ್ಡೆ ಒಂಜಿ ಲೆಕ್ಕಡೆ ಒಂಜಿ ದೇವಿಯರ್ನ ಒಂಜಿ ಪ್ರಾರ್ಥನೆ ದಾದಾಂಡಲ ತಪ್ಪಾತು ತಪ್ಪ ಆತಂಡು ಆರ ಬಲ್ಲಿ ಇತ್ತದು ಆಂಡ್ಲ ಒಂಜಿ ತಪ್ಪ ಆಂಡು ಅವನ್ ಪೂರ ಮಟ್ಟೆಲು ಜಿಂಜಾದು ಕಡುಪುರೋಡು ಈ ತೀರೆಗು ಈರು ಬರೋಡು ಆತೆ ಮರಕ್ಕೆ ಹೊರಗ ಹಾಪಲೆ ಸೋಜ ಅಂದಿಯ ಸಾವು ಈ ತೆಂಕೆ ಪನೋಡ ಅಂಚದಾಲ ಒಂದು ಸ್ವಾಮಿ ಪಪ್ಪ ಏರ್ನ ಎನ್ನ ಪಪ್ಪ ಪೋತೇರು 2 ವರ್ಷ ಎನ್ನ ಪಪ್ಪ ಹೋದು ಅಮ್ಮಲ್ಲೇರು ಸ್ವಾಮೀಜಿ ಗೊತ್ತು ನೇರಗಣ್ಣ ಗುರುಜಿಂಡ ಏರನ ಸ್ವಾಮೀಜಿ ಇಲ್ಲೇರ ನಿಗ ತೂಪುನ ಬಲ್ಮೆ ತೂಪುನ ಕುಲೇರು ಇಲ್ಲೇರ ಎನ್ನ ವಿಷಯ ಕೇಳ್ನೆ ಏರ್ನ ಪಪ್ಪ ಆಯ್ನ ಪ್ರದಿನ ಎನ್ನ ವಿಷಯ ಕೇಳ್ನೆ ದಾದಾ ದುಮ್ಮದ ಫ್ಯೂಚರ್ ಎನ್ನ ಎಂಚ ಏನು ಉಪ್ಪೇನ ಇಜ್ಜ ಅಂದು ಯೂಟ್ಯೂಬ್ ಮುಂದುವರಿಸುವೇನ ಆಯ್ತು ಮುಟ್ಟಲ್ಲ ಕೇಳ್ನೆ ಮಾರೆ ಒಂಜಿ ಕಾಸು ಬರ್ನೆಡ ಕಾತೊಂದುಲ್ಲ ಬಿಗ್ ಬಾಸ್ ದ ಗುರುಜಾವ ಓವರ್ ಚೆಕ್ ಒಳ್ಳೇರು ಚುರ್ಕೇಂತುಲ್ಲ ಎನ್ನ ಬಗ್ಗೆ ಪಂಡ ಎಂಚ ಎಂತ ಯೂಟ್ಯೂಬ್ದ ಕಾಸು ತಿನ್ಪೇನ ಅಶಕನ್ನಾಗ ಐನದು ತಿರ್ಗಾಲೆ ಆರು ತಿರ್ಗವೇರಿ ಓಡೆಗೆ ತಿರ್ಗವನು ಎಡ್ಡೆ ಉಂಡು ತೂಯನ ದಾದ ಎಡ್ಡೆ ಉಂಡು ಅವಳ ಕೂಡ ಉಂಡ ಆಶಿ ಆಚು
ಪೋದು ಪೋದು ಕಮೆಂಟ್ ಮಾಡ್ತೀನಿ ಸಾಯ್ತು పోతిನ ಆಯ್ತು ಒಂಜಿ ಕಮೆಂಟ್ ಲಾಗೆ ಒಂಜಿ ಕಮೆಂಟ್ ಮಾಡ್ತೀನಿ ಸಂತ ಬತ್ತಿನ ರೂಮ್ ರಿಮೂವ್ ಮಾಡಿ ಬಿಡ್ಸೋದು ಜಾಪಿನ ಹೆಜ್ಜಿ ಕರ್ಮ ಯಾಕೆ ಕುಡ್ಲಾಡು ಓಲು ಬಾರಿ ಶೋಕ್ ಪಾತಿರ್ವರು ಕುಡ್ಲಾಡು ಸುರತ್ಕಲ್ ಕುಡ್ಲದ ಕುಲೆ ಎಂಕುಲು ಆಂಡ ಬರ್ತದ್ದು ಸುರತ್ಕಲ್ ಬತ್ತಿತ್ತೆ ಮುಲ್ಗುಲ್ ದಿನ ಎಂಕುಲು ಸುರತ್ಕಲ್ ಇಪ್ಪುನಿ ಅಲಕ್ಕ ಬೋಂಡು ವರ್ಷಿ ಎನ್ನೊಟ್ಟು ಬೆಲೆ ಲೈವ್ಗೂ ಬತ್ತದು ನೆರ್ಲಿ ಎಂಕುಲ್ಲಗೇನು ಪೂಜೆ ಡಬ್ಬೇಡು ಇಜ್ಜಪ್ಪ ಎಡ್ಡೆ ಬೇಲೆ ದಯಪಂಡ ಒಂಚಿ ಒರಿಯ ಗೊರಿಯ ಸಪೋರ್ಟ್ ಮಂತುಲ ಎಡ್ಡೆ ನಮ್ಮೊಂಜಿ ಉಪದ್ರ ಮಂಪೆರ ಬಲ್ಲಿ ಏರೆ ಇಲ್ಲ ಉಪಕಾರ ಮನ್ಪೊಡು ಬೊಕ್ಕ ಒಂಜಿ ಪಂಡ ಒರಿಯನ ಒಟ್ಟು ಮಂತಿನ ಒಂಜಿ ಪುಣ್ಯ ತಿಕ್ಕುಂಡುಗೆ ಅಂಚ ಎಂಚ ಅರ್ಶಿ ಅಚ್ಚು ಎಂಕಿಂದು ಯೂಟ್ಯೂಬ್ ದಕ್ಕ ಅಷ್ಟು ತಿನ್ಪೇನ ಒಂಜಿ ಏರಡನ ಗುರುಜಿದಕೇನು ಅರ್ಶಿ ಅಚ್ಚು ಯಾನೊಂಜಿ ಗುರುಜಿದಕೇನು ಯಾನು ಲಾಸ್ಟ್ ಗಾನ ಇದು ಯೂಟ್ಯೂಬ್ ಈತು ಮಂತ ತಿನ್ಪೇನ ಒಂಚೂರು ಐಸ್ ಕ್ರೀಮ್ ಮಾಡ್ಲ ತಿನ್ನ ತಿಕ್ಕುವ ಇನ್ನ ಲೈಫ್ ಎಡ್ಡೆ ಉಂಡು ತೂಯೆ ಯಾನು ಪಂಡ ಮುಗಿಂಡು ಅಂದ ಸತ್ಯವರಿ ತಾತ ಅನ್ಲ ಪಂಡಲಾತ ದೇ ಆವಡು ಎರಡು ಸಾವಿರ ಒಂಜಿ ನೋಟು ಉಂಡು ಆವ ಅಚ್ಚುಸು ಇಜ್ಜಿ ಅಂದು ನಂಬರ್ಚಿ ನೈಸ್ ಮಲ್ಪುನಿ ಏರಡ ಮಲ್ಪುನಿ ಅಶೋಕ್ ಬ್ರೋ 2,000 ದೀಪುಡ ಕೊರ್ಲೆ ದುಬೈಡ್ ತಿರ್ಗವೇರು ಹೇಗೆ ಬರ್ಚಿ ಏಂಡ 500 ಮೂಜಿ ನೋಟುಂಡು ದೀಪು 500 ಮೂಜಿ ನೋಟುಂಡು ದುಂಬು ಕಾಲದ ತಿರ್ಗವನ 500 ಮೂಜ ಅಂಡ ಒಂಜೊಂಜಿ ನೋಟುಗೆ 5,000 ರೂಪಾಯಿ ಲೆಕ್ಕ ಅಂಡ ಈ 15,000 ಕೊರಡು ಎಲ್ಲ ನೈಟಾ ಈ ನೈಟ್ ಇದು ಸೆಕೆಂಡ್ ಶಿಫ್ಟ್ ಮೆಂಬರ್ ಆಫ್ ಕಾವ್ಯ ಅಂದ್ರೆ ಸೆಕೆಂಡ್ ಶಿಫ್ಟ್ ನೈಟ್ ಇದು ಸೆಕೆಂಡ್ ಶಿಫ್ಟ್ ಎತ್ತನು ದೀಪು ತಿರ್ಗವರ ಇದೇ ಕಮಿಷನ್ ಕೊರ್ಕವೇ ಬರ್ಸ ಉಂಡೆ ಇಜ್ಜಿ ಪದ್ಮ ಬರ್ಸ ಬಂಡ ಎಕ್ಕಡು ಒಂಚೂರು ಬತ್ತಂಡು ಪಂಡ ಬುರ್ದು ಬರ್ಪಿನಿ ವರ ಬರ್ಪುಂಡು ಅಂಚ ಇತ್ತೆ ಬರ್ಸ ಇಜ್ಜಿ ಮಾತ್ರ ಇತ್ತೆ ಒಂಚೂರು ತಂಪುಂಡು ನೆಟೆ ನನಗೆ ಗೊತ್ತಿಜ್ಜಿ ರಾತ್ರಿ ಕಾಂಡೆ ನನಗೂ ಜೋರು ಬರ್ಸ ಬರ್ಪುಂಡು ಇತ್ತೆ ಜೋರು ಬರ್ಸತ್ತೆ ಎಂಚಿ ಬರ ಕುಡ್ಲಾಡಿ ನಮ್ಮ ಈ ಸುರತ್ಕಲ್ ಸೈಡ್ ಬರ ಅಚ್ಚಸು ಬಿರಿಯಾನಿ ಉಂಡಾ ಮುಗಿಂಡೆ ಓ ಏರಿ ಬಿರಿಯಾನಿ ಏರಿ ಅರ್ಶಿಗೆ ಬಿರಿಯಾನಿಯಾ ಅಚ್ಚು ಬಿರಿಯಾನಿಯಾ ದೇವರೇ ಸ್ವಾಮಿ ಪಜ್ಜು ಸ್ವಾಮಿ ಅರ್ಶಿ ಸ್ವಾಮಿ ಅಚ್ಚು ಉಂಡು ಪಂಡಲ ಬಂಗ ಇಜ್ಜಿ ಪಂಡಲ ಬಂಗ ಅಶೋಕನ್ನ ఇజ్జినల బంగ ఉండుండాల బంగ అయిపోయినా మళ్ళీ బరిపోయినా అయ్యగాడు బంగారు దప్పులు ఎత్తేరా అందు మళ్ళీ బరి పోపే అందు పోయినాయి పొన్ను దిక్కిచ్చిగాయకి మగ్గకు అర్షవాడి పోయినాయా మీర పోయినా ఉన్నెర పోయినా ದೇವರೇ ದೇವರೇ ಎಣ್ಣೆ ಬರುತ್ತಿನ ಎಲ್ಲ ಕಾಣಲಿ ಬರ್ತಾನೆ ಎಲ್ಲ ಬರ್ತಾನೆ ಅಮ್ಮ ಫೋನ್ ಮಾಡ್ತಿದ್ರು ರಡ್ಡು ಸರ್ತಿ ಹತ್ತು ಅಮ್ಮ ಬೇಜಾರತ್ತಾನೆ ಅಮ್ಮ ಉಂಡು ಅಮ್ಮ ಒಂದು ನಿಮಿಷ
पूरा पोई रंद ಪೂರಾ ಪೊಯ್ಯರಿಗೆ ಮುಲ್ಪಲಂಚೆನೆ ಅಲೆರಂಜಿ ನೆಮ್ಮದಿಡು ಮೀಯರೆ ಬಿಡ್ಲೆ ಅಚ್ಚುಸು ಎಬೋ ಎಬೋ ಕನ್ನಡೆ ಪಾತಿರುಣಿ ಅಚ್ಚುಸು ತೇತಿರ ಪಜ್ಜುಗು ಪಂಚ್ ಬಿರಿಯಾನಿ ಎಬೋ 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 ಕನ್ನಡೆ ಪಾತಿರುಣಿ ಅಚ್ಚು ಪದ್ಮ ಪೂಜಾರಿ ಹಾಯ್ ವನಿತಕ್ಕ ಬೊಂಬೈಗು 8 ಗಂಟೆಗೆ ರೈಲು ಹಾಯ್ ಎಂಚೊಲ್ಲರು ಏನ್ ಸೌಖ್ಯ ಒಂದೇ ರಕ್ಷೆ ಡಾಕ್ಟ್ರಾ ಮ್ಯೂಟು ಪುಣ್ಯಾತ್ಮ ದತ್ತೆ ದತ್ತೆ ಗಂಟೆ ಗಂಟೆಗೆ ರೈಲುಂಡು ಅಕ್ಷಯ್ ಮ್ಯೂಟ್ ದತ್ತೆ ಸೌಂಡ್ ಇಜ್ಜಿ ದತ್ತೆ ಪೆತ್ತ ಪವನ್ ಪವನ್ ಈರುಂದು ಪೊಟ್ಲಾಸ್ ಹಾಂ ದೆತ್ತು ರೆಡಿ ಮಂದಿರ ಬರ್ಪ ರೆಡಿ ಮನ್ಪು ಪಜ್ಜಗ ನಾನು ಇಂಚೆ ದೀಪ ಹತ್ತು ಇಂಚೆ ಮೀಟರ್ ದಾಲಾಪುಜಿ ಪಾತೆರ್ನಪ್ಪಿ ಓಕೆ ಅನಿತೆ ಡಾಕ್ಟರ್ ಅಕ್ಷಯ್ ಅತ್ ನನ್ನ ಕನ್ಫ್ಯೂಸ್ ಆವಚ್ಚಿ ಹೌದಾ ನಂಜ ಪವನ್ ಹಾಯ್ ಪವನ್ ಪವನ್ ಓಕೆ ಓಕೆ ಪವನ್ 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 ಮೈಸೂರಾ ಓಕೆ ಓಕೆ ನಮ್ಮದು ಮಂಗಳೂರು ಎಂಗ್ಲು ಕುಡ್ಲ ಅಂಚೆ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ಲೈಕ್ ಮನ್ಪುಲೆ ನಾನು ಇತ್ತೆ ಬರ್ಪೆ ನಾನು ಇಪ್ಪ ಬರು ದಾದೆ ಆಮ್ಲೆಟ್ ಬಲ್ಪೆರುಂಡೆ ಇಜ್ಜಿಯಾ ಉಲೆ ಒಂಚು ಪೇರೆಂಟ್ ಲೈಕ್ ಬಾ ದೇವಾ ಒಂಚೂರು ಉಂತ್ರೆ ಇತ್ತೆ ಬರ್ಪೆ
ಪೂರ ಎಲ್ಲಿ ಹೋದ್ರ ನೀವು? ಸುರಿಂದ ಹೋದ್ವಿ ಅಂತಲೇ. ಓಕೆ, ಸಬ್ಸ್ಕ್ರೈಬ್ ಮಾಡಿದ್ದೀನಿ. ಓಕೆ ಓಕೆ, ಥ್ಯಾಂಕ್ ಯು ಆಯಿತಾ. ಪೆತ್ತ ಸ್ವಲ್ಪ ಗೊದ್ದೆ 14 ಇದ್ದಾನೆ. ಥ್ಯಾಂಕ್ ಯು. ಬಂಗಾರ ಬರ್ತೇನೆ ನಟರಾಜ. ಬಂಗಾರ ತರ್ಮಸ್ಕಲ್ನೆ ಬರ್ನಗ ತರ್ಮಸ್ಕಲ್ನೆ ಟಿಕ್ ತರ್ಮಸ್ ಮಿದ್ದಾಯ ಕಣ್ಣು ಅಚ್ಚು ಅಚ್ಚು ಪ್ರಜ್ಜು ಸಮಾತುಲೆ ಮಿತ್ ದೀತೀನಿ ದೀದಿನ ಪ್ಲಾಸ್ಟಿಕ್ ಬೂರುಂಡಿತ್ತೆ ದಾದೆ ದೀದು ಉಪ್ಪೆ ರೈಟ್ ಗಂಟು ನಿಖಲ್ ಗಂಟ తీయరా చిన్న పెళ్లి పూరుండు ఓ దేవా అవెంత ఒదుకుతీరా హైట్ అజ్జిగు చాక్లెట్ దేవ్ నటరాజ చీచర్ ఇచ్చేరు అచ్చుల్లే ಅಚ್ಚು ತೂಲೆ ಇತ್ತೆ ಸೋಪ ಚಾರ್ಲ ಲೈವ್ ಮಲ್ಪರೆ ಶುರು ಮಾಡ್ತದ ಪೂರ ಅಂಚೆನೆ ಪ್ರೀತಮ್ ಪೂರ ಮಾತು ಅಂಚೆನೆ ನಟರಾಜ ಏರಿಗ ಬೇಕು ಲೋಕ ಅಚ್ಚು ಏನೇ ಬೂರು ಏನೇ ಬೂರು ಯಾನ್ ಪಾಪ ಉಂಟು ವನಿತ ಅಕ್ಕ ಬರ್ಸ ಉಂಡು ಮಲ್ಪ ಅಂದೆ ವನಿತ ಅಕ್ಕ ಸೆಂಟ್ ಗೋಲ್ಡ್ ಕಾಯಿನ್ ಸೆಂಟ್ ಸಮೋಸ ಹಾಗೆ ಅಕ್ಷತ ಸೆಂಟ್ ಮ್ಯಾಂಗೋ ಲಸ್ಸಿ ಸ್ಟಾರ್ ಒಂದು ಏರಿಯೇ ಸೆಂಟ್ ಕ್ರಿಕೆಟ್ ಅಶೋಕಣ್ಣ ಒಂದು ಅಚ್ಚು ಸೆಂಟ್ ಮಚ್ಚ ಪಾರ್ಟಿ ಏ ಕ್ಯಾ ಹೇ ಏರಿಗ ಕರ್ಪ ಪೂರ ಪೊಂಜವಿಜ್ಜಿ ಉಪ್ಪು ನೈಟೆ ಯಾಂಬಕ್ಕದೆ ತನ್ನೆ ಪೊಂಜ ದೂರ ಪೋಟು ತುಂಬಿಯರಾ ಏಯ್ ಕೆರ್ಪಾರ ಅಡಿಕಲು ಹರಿಸಿ ಇತ್ತೆ ಬರ್ಪೆ ಬಂದು ಪೋಯಿನಜ್ಜಿ ಉಲ್ಲೆ ಬತ್ತೆ ಹಸಿ ಮಿತ್ತ ಪ್ಲಾಸ್ಟಿಕ್ ದಾದ ಉಪ್ಪು ಪಲ್ಲೆ ನಿಖಲು ಪಲ್ಲೆ ಮಾರ ಗೆಸ್ ಮಂಪ್ಲೆ ನಿಖಲು ಸಮೋಸ ಪೂರ ಮೂಲ ಸಂಡೆ ಬಂದಾರು ಬೊಲ್ಲಡು ಪೋಯರು ಅಚ್ಚು ತಿನ್ನರು ಜನ ಇಜ್ಜಿ ಪ್ರದೀಪ್ ಬ್ರೋ ಕೈ ಮುಚ್ಚಿ ನಟರಾಜಕ್ಕೆ ಮೇರು ಮೇರಿಯಾ हेलो हरीश लाइक डन हर्षी हाय हैप्पी फ्रेंडशिप डे हर्षी ये लीजिए माते रेगला हैप्पी फ्रेंडशिप डे थैंक यू सेम टू यू मुट्टे केप्प ಉಲ್ಲರ ಉಲ್ಲ ಬತ್ತೆ ಓ ದೇವಾ ಪೊಂಜು ಬತ್ತೆ ಪಜ್ಜು ಪೂಗುಲ್ಲಿ ಪಜ್ಜು ಕುಲ್ಲಿ ದೇವ್ತು ದೇಕೋ ಬಜ್ಜು ದೆಕ್ಕೆ ಬಜ್ಜ ಈ ಜನ ರಡ್ಡು ಪೆಗ್ ಪಾಡುದು ಬತ್ತಿನ ಅಂದು ಅಶೋಕಣ್ಣ ದೇವರೇ ಎಂಕ್ ನಿದ್ರೆ ಬರೋದುಂಡು ಜಪ್ಪು ಅಚ್ಚು ಅರ್ಜೆಂಟ್ಗೆ ನೀರು ಪಾಡೋದು ಉಪ್ಪು ಇರತ್ತ ನಟರಾಜನ ಎದುರು 4 ಮಿಲ್ಕ್ ఓకే సెంచుల సౌకే అసలు ప్రతి చెప్పొచ్చు ఇస్తే చాక్లెట్ కొని పెరిగి ఉంతలే మారా నీకు ఒక్క వనసాండే కోరిండు వనసాతిజీ కోరిండు ముల్ప ఎంచాం మలుతోందిల్లారు ఇతే అనుకులుంది బజ్జు బాయిగు మిల్పు జాగ్రత్త ನಮಸ್ತೆ ಭಾರತಿ ಅಕ್ಕ ನಿಶಾಂತ್ ನಮಸ್ತೆ ಊಟ ಆಂಡೆ ಅನ್ನ ಎಲ್ಲರಿಗೂ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಎಲ್ಲರಿಗೂ ಸಹ ಅಕ್ಷತಾ ಪೂಜಾರಿ ಸಿಂಗಲ ಒಂಜಿ ಎಡ್ಡ ಆನುಲೆ ವ್ಯಾಪಾರ ಇಲ್ಲಾಗ ಪಾತೆರೊಡೆ ಮಲಬಾರ್ ನಿಕ್ಕುಂಡತ ದರ್ಪೋಡು ಉಂದೆ ಕೊಂಜಿ ವಾಯೇ ಯಾ ಬರ್ಪೆ ಓಡಿ ಬರ್ಪಾರು ಯಾನೆ ಓ ಪೆತ್ತ ಮಲಬಾರ್ ಮಲಬರಿಯರು ನಿನಗೇನು ಅಕ್ಷತನಿಗೇನು ಅಚ್ಚುದಕ್ಕೇನು
ಮಲಬಾರು ಏರ್ಲೆತ್ತೀನಿ ಇತ್ತೆ. ಹಾಯ್ ಅಕ್ಕ ಫ್ರೆಂಡ್ಶಿಪ್ ಡೇ. ಹಾಯ್ ಫ್ರೆಂಡ್ಶಿಪ್ ಡೇ ರೆಗ್ಯುಲರ್ ಸೇಮ್ ಟು ಯು ಅವೇ. ಅಯ್ಯನು ಕೊನೋದು ಬೊಲ್ಲೋಡು ಬಿಡ್ಲೆ ಮಲಬಾರನು ಪಜ್ಜು ಅಚ್ಚುಸು ಅರೆನ್ನು ಬೊಲ್ಲಾಡು ಬುಡೋಡಿತ್ತೆ ಓಡಂಚಿ ಸುಂಕ ಅಂದು ಬೊಲ್ಲಾಡು ಅತ್ತಿಗೆ ಇಜ್ಜ ನಿನ್ನ ಅವ ಪನ್ಪದ ಅತ್ತಿಗೆ ಬಜ್ಜುದಾದ ಗಜಿಬು ಸರಿ ഞാൻ പോപ്പെ ಎಂಕೊಂಜಿ ಮದಿಮೆ ಆಪುನು ಏರೆಗ್ ಇಂಟ್ರೆಸ್ಟ್ ಇಜ್ಜಿ ಟಾಟಾ ಗುಡ್ ಬಾಯ್ ಬೆನ ಮದ್ವೆ ಒಂಜಿ ಅಶೋಕನ್ನ ಕಾಪಿದ ಪೊಡಿ ಕಂತಾರೆ ಸತ್ತ ಬೋಲೆ ಅಂಚಿ ಇಂಚಿ ತಿರ್ಗೊಡ್ಚಿ ತಿರುಗಿ ತೂ వచ్చి ಲೈಕ್ ಯಾರು ಕೊಟ್ಟಿಲ್ಲ ಎಲ್ಲ ಲೈಕ್ ಕೊಡಿ, ಹಾಗೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಪದ್ಮ ಈರೊಂದು ಲೈಕ್ ಸಬ್ಸ್ಕ್ರೈಬ್ ಮನ್ಪುಲೇವೆನ್ನ ಚಾನಲ್ಗೆ ಕಜಿಬು ವೆಜ್ ಅಶೋಕನ ಇರೆಗ್ದಾದೆ. ಗುಡ್ ನೈಟ್ ಪದ್ಮ ಪೂಜಾರಿ. ಕಾಪಿದ ಬೊಡಿ ಬರ್ಸೋಗು ಚಂಡಿ ಆತಲು ದಾದ ಗಂಟು ಕಟ್ಟಿದ್ದಾರ ಕಾಪಿದ ಬೊಡಿನ ಪಜ್ಜು ಪುನಿಟ್ಟು ಪೋಪುನ ಪ್ರಜ್ಜು ಜೊತೆಯಲಿ ಚಕ್ಕ ಅಶೋಕನ ಅಂದ ಪಜ್ಜು ಮಧ್ಯಾಹ್ನ ಗಮ್ಮತ ಅಲ್ಲೇ ಕೊಕ್ಕರ ಪಚ್ಚಕಡೆ ದೂ ನೆಟ್ಟು ಜಾಲ್ಡ್ ಬೂರೊಂದು ಇತ್ತು ಅಲ್ಲಿಗೆ ದೂರ ಪೋತೀನಿ ಇವಳ ಇತ್ತೆ ನಾನು ಮಧ್ಯಾಹ್ನ 4 ದಿನಕ್ಕೂ ಉಪ್ಪುನಾತ್ ಬಟ್ಟಿಂಗ್ ಆತುಂಡು 2 ಜನದ ದಾದವು ಮಳೆಯಲ್ಲಿ ಜೊತೆಯಲ್ಲಿ ಕಾಪಿರೈಟ್ ಲೈವ್ ಅಂದಾಗ ಐಕೇರಿಯ ಮ್ಯೂಟ್ ಮಂತೀರಿ ಅಚ್ಚು ಆರು ಪುನಿತತ್ ಬೊಲ್ಲಡು ಪೋಡು ಸರ್ತ ಎಂಕ್ ದಾನಲ್ಲ ಬೋಡ ಒಂದಿಜ್ಜಿ ದಾನೆ ಬೋಡ ಒಂದಿಜ್ಜಿ ಬಿರಿಯಾನಿಯಾ ಉಳ್ಳಿ ಅಶೋಕನ್ನ ಅರ್ಶಿ ಅತ್ತೆಲ್ಲ ಗಟ್ಟಿ ಗಟ್ಟಿ ತಿಂತಾರ ಒಯ್ತ ಗಟ್ಟಿ ಪ್ರಜ್ಜು ಕಣ್ಣು ಕೈಕ್ ಪ್ರಜ್ಜು ಕಾನೂನು ಕೈಕ್ ದೆತ್ತ ನೋಡ್ಚಿ ಕಪ್ಪೆ ಎನ್ನ ಇರಿಟು ಅರ್ಧಗು ಅರ್ಧ ಬುಟ್ಟೆ ದೀಪುನ ಆಸೆಗು ಅಚ್ಚು ಅಕ್ಕನ ಅಶೋಕನ ಬೊಕ ದೀಪುನ ಆಸೆಡು ಎಂಕ್ ಬಂಜಿ ಬೇನೆ ಆಂಡ ಐಕೆ ತೊರತದಕ್ಕೆ ಏರಿಯೆ ಸಂತೆ ಪೋದೆ ಅಂದಾಶಿ ಅಚ್ಚಸ್ನ ಜಂಪ್ ಜಂಪ ಪೆಲೆಕೈದ ಗಟ್ಟಿ ಅತಿಗೆ ಬೊಕ ಆ ಜನ ಎಂಚಿನ ಬಂಡಿನಿ ಒಯ್ತ ಗಟ್ಟಿ ಅಲ್ಲ ಆಟಿಲ್ದ ಪಂಡು ಅಶೋಕನ್ನ
ಈ ಕನ ನೀರು ಪಾಡಂತ ಬರ್ತಿರು ಸತ್ಯ. ಸಾಗರ್ ಹಾಯ್, ನಮಸ್ತೆ ನಮಸ್ತೆ ನಮಸ್ತೆ. ನಮಸ್ತೆ ಕರುನಾಡಿಗೆ. ಒನ್ನಸಂಡೆ ಆಂಡಿ ಒನ್ನಸಂಡ್ ಅಚ್ಚುಸು ಮುಲ್ಕುಲ್ಲರ ಒಂದು ಮಿನಡು పెళ్ళకైద గట్టి పనర్చి ఇంక ఆ సేపండు ఇంకా ఆతంది ఇష్టనే ఇజ్జి పెళ్ళకైద గట్టి ఇంక మంజల్ದ గట్టి ಮಾತ್ರ ದಾದ ಸ್ಪೆಷಲ್ ಇನಿ ಕೋರಿಯೇ ಸಾಗರ್. ವನಿತಕ್ಕ ವನಿತಕ್ಕ ಕುಕ್ಕ ಕುಕ್ಕ ಸೂಪರ್. ಇರಿಗ ಒನಸ್ ಮಲ್ತಿನ ಸೇರುಂಡ ಪೋಡಿಗೇಡು ಅಂಚಾಯ್ಚಿ ಪೋಪುಂಡು ಅಕ್ಷದ ಬಡ ಆತದ ಪೋಪುಂಡು ಪೋಡಿಗೆ ಅಂಚದಳೆಜ್ಜಿ ತದ ಅರ್ನ ಮೋನೆ ತುಲೆಗೆ ಮಂಜಲ್ದ ಹೀರೆ ಯಾನ್ ಪತ್ತೊಂದು ಬೈದೆ ಇಡೆಗೆ ಊರುಡು ಅಂದ ಎಡ್ಡ ಮಂಜಲ್ದ ಇರುತ್ತೆ ಗಟ್ಟಿ ಎಲ್ಲ ನಾಗರ ಪಂಚಮಿಗೆ ಮನ್ಪೇರು. ಯಾರೋ ಯಾರೋ ಗೀಚಿಯೋದ ನನ್ನಾನೇ ಬರಹ ñam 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 ಅನ್ಬೇಡ ಮಂಡೆ ಬಟ್ಟೊಂದು ಅಚಕನ್ನ ಪಾಪಯೇ ಬಾಬಾ ಅಜ್ಜದಾಲ ಜನೊಟ್ಟು ನಿಕುಲ್ಲ ಇತ್ತಾರದ ಅರ್ಶಿಲ್ಲಲ್ಲಿ ಯಾರು ಪೂರ ಶಾರ್ ಮಂದಿ ಅರ್ಶಿಗೆ ಅರ್ಶಿನೊಟ್ಟಿಗೂ ಯಾನು ಕುಲ್ಲುನಂಡ ಅರ್ಶಿನೊಟ್ಟಿಗೆ ಕುಲ್ಲೈ ಅರ್ಶಿ ಆಲೆಲ್ಲ ಒಟ್ಟಿಗೆ ಕುಲ್ಲುಗವ ಬಾಬಾ ಪುಚಿಕ್ಕಾತದು ಅರ್ಶಿಲ ಯಾಲನ ಒಟ್ಟಿಗೆ ಕುಲ್ಲುಡು ಕುಲ್ಲುನಾಡ ಕುಲೈ ಸುತ್ತೆ ಬೋಡೆ ಮಂಡೆ ಬಟ್ಟ ಇದು ಸುಟ್ಟನ ಮಾರೆ ಕರ್ಮಾರು ಆಯ್ಜೆಂಕ್ ಬೊಕ್ಕ ಬರ್ಪೆ ಇಲ್ಲ ಕಾಲ್ ಮಲ್ತು ಬರ್ಪೆ ಬೊಕ್ಕ ಬರ್ಪೆ ಇಲ್ಲಾಗ ಕಾಲ್ ಮಂತ್ ಬರ್ಪೆ ಆವಿ ಬಲೆ ಬಲೆ ಅರ್ಸಿ ಇಜ್ಜಲು ಪೈಜಾರ ಅರ್ಸಿಲೇ ಅಲ್ಲ ಹಸಿರು ಪೂರ ಬದ್ದ ಎಡ್ಡೊಡ್ಡು ಅಚ್ಚೂಸು ನಿಂಚಿನ ಒಮ್ಮೆಲು వస్తే తనమ్మ చెక్కు తువంద పత్తంద పాతేరును బొక్క మండెడు ఆలోచన బతు కుల్లూరు ఓ దేవా జోజా పజ్జు బాబు బలే పజ్జు బాబు బలేಗೆ పజ్జు ಬಿಡ್ಚೋ ಬಾಬು ಭಾಷೆ ಇದಾದಿನ ಮಾತ ಅದೇ ಸಾಯ್ತು ಬತ್ತಿನ ಕರ್ಮ ಪೊಕ್ಕಡೆ ನಿಷ್ಠರಾಯ್ತಿಲ್ಲ ಕಾದು ನಾವು ಟಾಪಿಕ್ ಚೇಂಜ್ ಮನ್ಪೊಲಿ ಬಿಡು ಪಂಡ ಪಬ್ಲಿಕ್ ಅಂಚೆ ನಿತ್ತಂಡು ಅಂಚ ಇಂಚ ಮಂತೀನಿ ಎಂದು ತಿರ್ಗಾಗ ದಾದಾ ಬಂದುಗ ನೆಟ್ ಲೈಟ್ ಉಂಡೆ ಅನ್ನ ಟ್ರೈ ಪೋಡು ರೆಡ್ ಮೂಜಿ ಟ್ರೈ ಪೋಡುದಿಲ್ಲ ರಾಧೆ
ವಿಷಯ ಎಗ್ಲೆದಾಲ ಗೊತ್ತಿಜ್ಜಿ ಪಂಡ್ರೆಜ್ಜ ಅಂಚ ಅಂದುಲಗೆ ಅನ್ನ ಲೈಟ್ ಕಣ್ಣಿಗೆ ಹಾಕೊಂಡು ಒಂದು ನೆತ್ತ ನಾನು ಕಂದಿನ ಯೂಟ್ಯೂಬ್ಗೂ ಕಣ್ಣಿಗೆ ಹಾಕೊಂಡು ಕಣ್ಣಿಗೆ ಹಾಕೊಂಡು ಮಾರ ಲೈಟ್ ಬರತೆಕ್ಕನೆ ಗಾಯ್ಸ್ ಪೂರ ಮಲ್ತೀನಿ ಅಂಚಜ್ಜಿ ಮೇರೆ ಮೇರೆ ನಾನವನಲ್ಲ. ವಿಶ್ ಯು ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಸೇಮ್ ಟು ಯು. ಅರೆ ಬುಡರ್ಚಿ ಏರ್ಲ ಅಂದು ಬಲೆ ಬಲೆ ಮಾತಿರ್ಲ ಬುಡರ್ಚಿ ಚೇತನ್ ಹಾಯ್ ಬರತೆಕ್ಕ ಒನಸಾಂಡೆ ಒನ್ನ ಸಾಂಡು ಮಾರೆ ದಾದ ಮಲ್ಪುನು ಒನಸರು ಕಕ್ಕ ಬೇರಿತ್ತ ಬುಲೆ ನನ್ನ ಮುಲು ಪೂರಾಯ ನಾನು ಇಜ್ಜಾಂದಿನ ಮಂಡೆ ಪಾಡ್ದು ಈ ಸರ್ತಿ ಹೆಂಗೆ ಯೂಟ್ಯೂಬ್ದ ಕಾಸನ್ನು ತಿನ್ನಂದಿಲ್ಲಕ ಮನ್ಪೇರ ಅಂದು ಬಂಗ ಬರ್ತದ ಯೂಟ್ಯೂಬ್ ಒಂಜಿ ಬೆನ್ಪಿನಿ ಮಾರೆ ನಾಯ್ದಲ್ಲಕ ಬರೀ ಉಪ್ಪುಗ ಒಂಜಿ ಬರಿಕ ಒಂಜಿ 10,000 ತಿಕ್ಕನಲ್ಲ ತಿಂಗೊಳ್ದ ಒಂಜಿ ಸಾರಿ ತಿನ್ಪೆ ಮಾರೆ ಅನ್ನ ಯೂಟ್ಯೂಬ್ದ ಕಾಸು ಅದೇ ಬಿಟ್ಟು ಬದುಕರೆ ಬಿಡ್ಲೆ ನಾನು ಬಕ್ಕ ನಿಕ್ಕುದಿಲ್ಲೆ ಅದು ಬಿಟ್ಟು ಬದುಕರೆ ಬಿಡು ಹಚ್ಚು ಹಿಂಗೆ ಯೂಟ್ಯೂಬ್ದ ಕಾಸು ಏತು ಬರ್ಪುಡು ಎಂಚ ಬರ್ಪುಡು ಅಂತ ಗೊತ್ತಿದ್ದು ಮಾರೆ ಬೆಂಬಿನ ಕಾಸು ನೇನು ತಿಕ್ಕಡ ತಿಂದದು ಪೋಪೆ ದಾದಾಡಿ ದಾಲಾತಜಿ ಹಾಯಕ್ಕ ಎಂಚೋಲಾರು ಮೋಹಿನಿ ಯಾನು ಹುಷಾರುಲ್ಲ ಇರೆಂಚೋಲಾರು ಗಾಯ್ಸ್ ಮೇರೆ ಬೇರೆ ಬೆಲ ಬೆಲ ಓಲೆ ಓಲೆ ಎಂಕು ಮಾತು ಒಟ್ಟಿಗಲ್ಲ ಯಾನು ಪ್ರಜ್ಜು ಹರ್ಷಿ ಅಚ್ಚು ಪ್ರದಿ ಅಶೋಕ್ ಮಾತು ಒಟ್ಟಿಗೆ ಅವೆ ಏರ್ಲ ಕೇರ್ನ ಕುಳಿತು ದೇಕಲ ಒಂಜಿ ಟೀ ಮಾತಡು ಪೂರ ಶೇರ್ ಮತ್ತೆ ಆತರು ಒನಸಾಂಡೆ ದಾದ ಕಜ್ಜಿ ಕೊಕ್ಕಯೇ ಕೋಡಿ ಪದಿ ಬೇರೆಗೆ ಹಚ್ಚು ಅಕ್ಕ ಪಾಡ್ಲೆ ಬೇರೆಗೆ ಹಚ್ಚು ಹಚ್ಚು ಉಂಡರಗೆ ಜೈ ಶ್ರೀರಾಮ್ ಲೈಕ್ ಡನ್ ರೀ ಥ್ಯಾಂಕ್ ಯು ಜೈ ಶ್ರೀರಾಮ್ ಲೈಕ್ ಡನ್ ಹಾಗೆ ಸಬ್ ಮಾಡಿ ಆಯ್ತಾ ಹಿರಿಯರು ಗುರ್ತಜ್ಜಿ ಎಂಗ್ಲೆಗ್ ಪ್ರಜ್ಜು ಎಂಗ ಮೇರ್ನ ಗುರ್ತನೆ ಅಜ್ಜಿ ಅಂದಂದು ಗುರ್ತೊಪ್ಪಂದು ಇನ್ಸ್ಟಾಡುಲ್ಲರವ ಬೊಕುಲೆನ್ನ ಅರ್ಶುಲ್ಲಾಲ್ ಅಚ್ಚುಲ್ಲಾಲ್ ಪಜ್ಜುಲ್ಲೆ ಪದಿಯುಲ್ಲೆರ ಅಂದು ಪದಿ ಇಜ್ಜೆನ ಅಂದು ಪದಿಪು ಅರ್ಷಿತ್ ಬೈಜರೇನಿ ಬತ್ತು ಪೋಯಲಾಲು ಹಾಯ್ ಚೇತನ್ನ ಉಂಡರೆ ಇರ್ನ ಎನ್ನಾತಿಜಿ ಎಂಗುಲು ಪೂರಾ ಪಾಪದಕ್ಕುಲು ಈರು ಏರ ಎಂಕುಲೆಗ್ ಗುರ್ತಜ್ಜಿ ಅಂದು ಗುರ್ತಜ್ಜಿ ಅದ ಅಂದಚ್ಚು ಅಕ್ಕ ಯಾರಿಜ್ಜಿ ಆಲಿಚ್ಚಲಿಗೆ ಯೂಟ್ಯೂಬ್ದ ಕಾಸು ಪುಟ್ಟ ಬನ್ನ ತಿನ್ನದೆ ಹೋಗ್ಬೇನ ಅಂದ ಯಾನು ಫಸ್ಟ್ ಫನ್ ಪೆ ಬಂದಾಗ ಸುರೂಟು ಯಾನು ಯೂಟ್ಯೂಬ್ದ ಕಾಸು ಬತ್ತೆ ಗಮ್ಮತ್ತೊಂದು ಬಿರಿಯಾನಿ ಐಸ್ ಕ್ರೀಮ್ ತಿನ್ಪೆ ಬಕ್ಕ ಬದು ಕೊರ್ಪೆ ತಾರೆ ದೆಪ್ಪುನದಿಲ್ಲ ದೆಪ್ಪುಲೆ ದೀಪುರ ನದಿಲೆ ಬದುಕದು ಪೋಟ ಪೋಪ ಇಲ್ಲಾಗೊಂದು ಅಪ್ಪ ಪಾಪ ಬಂದು ಪುಣ್ಯಕೋಟಿಗೆ ಅದಕ್ಕೆ ಬಿಡ್ಬಿಡು. ಭಾರತಿ ಅಕ್ಕು ಮೌನಶ್ರೀ ಹೇಗಿದ್ಯಾ ಎಲ್ಲಿದ್ಯಾ ನೀನು ಇಷ್ಟವರೆಗೆ ಸುದ್ದಿನೇ ಇಲ್ಲವ ಮೌನ ನೀನು ಆ ಪ್ರದೀಪ್ ಫಸ್ಟ್ಗೆ ಕಂಜೂಸ್ ಮಾರ್ರೆ ಕೂಡ ಇಂಟಡು ಉಪ್ಪುರಿಗೆ ಇರು ತರ್ಮಸಡು ದೆಂಗದ ತಿರುಡ್ಸಿ ಕಾಸು ಮೌನ ಬಂದೆಯ ಬಾಳಿನ ಬೆಳಕಾಗಿ ತಂದೆಯ ಜೊತೆಗಾಗಿ ಎನ್ನಾಗಿ ಒನ್ನ ಸಾಂಡ ಮೌನ ಅಚ್ಚು ಒನ್ನ ಸಾತಿಜಿ ಎನ್ನ ಒನ್ನ ಸಾತಿಜಿ ಎನ್ನ ಆವಡಾತೆ ಅರ್ಷಿ ಅಚ್ಚು ಇಮನ ಬರ್ತನ್ ಪಜ್ಜಿ ಮನಪೋ ನನ್ ಬೆಳಕು ತೆಕ್ಕದಾತ ನಿಜರಲ್ಲ ಪೊತ್ತರ ಜರಜ್ಜಿ ನನ್ನ ಯಾರು ಕನ್ನಡದಲ್ಲಿ ಮಾತಾಡಿಸುವವರು ಯಾರು ಇಲ್ಲ ಈ ಲೈವಲ್ಲಿ ನಿಮ್ಮನ್ನು ವನಿತಾ ಅಕ್ಕ ಬಿಟ್ಟು ಯಾರು ಪರಿಚಯ ಇಲ್ಲ ಅದಕ್ಕೆ ವನಿತಾ ಅಕ್ಕ ನಮಸ್ತೆ ಇಲ್ಲವ ಮೌನ ಎಲ್ಲರಿದ್ದಾರೆ ಮಾತಾಡ್ತಾರೆ ಎಂತ ಗೊತ್ತುಂಟ ನನ್ನ ಲೈವಲ್ಲಿ ಜಾಸ್ತಿ ಇರೋದು ಈ ತುಳುವಿನಲ್ಲಿ ಮಾತಾಡ್ತಾರಲ್ಲ ತುಳು ನಮ್ಮ ಅವರು ಇರ್ತಾರಲ್ಲ ಹಾಗೆ ಎಂತ ಆಗ್ತದೆ ಗೊತ್ತುಂಟೆ ನಾವು ಅವರ ಹತ್ರ ಎಲ್ಲರ ಹತ್ರ ನಾವು ತುಳು ಮಾತಾಡ್ತಾ ಹೋಗ್ತೇವೆ ಅಲ್ಲ ಹಾಗೇನಾಗ್ತದೆ ಕನ್ನಡದವ್ರು ಬಂದರೆ ಮಾತ್ರ ನಾವು ಆನ್ಸರ್ ಕೊಡ್ತಾ ಇರ್ತೇವೆ
ಹಾಗೆ ಅದೊಂದು ಸ್ವಲ್ಪ ಪ್ರಾಬ್ಲಮ್ ಆಗ್ತಾ. ಹೌದು ನಿಜ, ನಂಗೆ ಗೊತ್ತಾಯ್ತು ನೀನು ಹೇಳಿದ್ದು ಯಾರು ಕೂಡ ಮಾತಾಡಲ್ಲ ಅಂತ. ಹೌದು, ವಿಮಾನ ತೂವಂದಿಲಕ್ಕ ಮಲ್ಪುನ ಮಾರ ಇತ್ತ ಪೂರ ಲಂಚನೆ ಹೊಸ ಹೊಸ ತೂಪಿನಿ ಯಾನ್ ಈ ಇಲ್ಲು ತೂಪಿನಿ ಇಮ್ಮನ ತೂಪಿನಿ ಡ್ರೈ ಬೊಕ್ಕ ತೂಯರ ತಿಕ್ಕಿಜಿನ ಎಂಕ್ ಐ ಕಿತ್ತೆರೆ ತೂದು ಬುಡ್ಕಂದು ಮಾತ ಪ್ರಜ್ಜು ಉಗ್ಗೊಂಡರೆ ಮೌನ ಎಂತ ಸ್ಪೆಷಲು ಯಾನು ಪರಿಚಯ ಮಲ್ತೊಂಜಿ ನಾನು ಏರೆಲ್ಲ ಹೆಂಗ್ ಬಂಜರಾತು ಉಗಾತಿ ಚೇತನನ್ನ ಇನ್ನ ಉಗಾಡೆ ಉಗಾತಿ ಚೇತನನ್ನ ಇನ್ನು ಉಗಾಡಿಗೆ ಉಗಂಡ ಯಾವುದು ತಿಕ್ಕಿದು ಬುಡ್ದಿಲ್ಲ ಕಾದು ತೂಕ ಪಾತೆ ಸರಿ ಮಲ್ಪೆ ಟ್ರೈ ಮಲ್ಪೆ ಇಜನೆ ಪನ್ಪಿನಿ ಒಂಜಿ ಯೂಟ್ಯೂಬ್ದ ಕಾಸು ಬನ್ನೆಟ ಕಾಪುಲ ಯಾನೊಂಚು ತಿನ್ಪೆ ತಿಂದು ಜೋಕ್ಲೆ ಮತ್ತ ಕೊರ್ಪೆ ಅಲ್ತು ಬೊಕ್ಕ ಪಿರ ಬರ್ಪೆ ಬಾಪಗ ಮನೆ ಬಂದೆ ಬಿಡ್ಪುನು ಪೋಯಿ ಎಂಕೋಸ್ಕರ ಆತ ಬತ್ತಾತ ಮಿತ್ತಿರ್ದಿದ್ದು ಲಾಗಿ ಸೈಯರ್ಲ ಯಾವು ಬೊಕ್ಕ ಅವಲ ತುಯಾರತೆ ಎಂಕುಲು ಇಜ್ಜಾಯ್ತು ಅಚ್ಚುಗೆ ಜೇಜಾ ಜೇಜಾ ಪರೋಟ ಪಾಲಕ್ ಪನ್ನೀರ್ ಇವತ್ತು ನಿಮ್ಮದೆಂತ ಸ್ಪೆಷಲ್? ಓ ಪರೋಟ ಮತ್ತು ಪಾಲಕ್ ಪನ್ನೀರ್ ಸೂಪರ್ ಆಗ್ತದೆ ತಿನ್ನಲಿಕ್ಕೆ. ನನಗೆ ಇವತ್ತು ಕೊಕ್ಕ ಮತ್ತೆ ಇವಳಿಗೆ ಗೊತ್ತಿಲ್ಲ ಮನಿತನಿಗೆ. ನೀನು ಮತ್ತೆ ತುಳು ಕಲ್ತಿದ್ದೆ ಅಂತ ಹೇಳಿದ್ಯಲ್ಲನಾ? ಇಜ್ಜಿ ಪ್ರಜ್ಜು ಎನ್ನಾತಿಜ್ಜಿ ಇರೆಗುದಾದ ಕಜ್ಜಿ ಬಜ್ಜು ಅಲ್ಲಿಗೆ ಬಿರಿಯಾನಿ ಆಂದಿನಿ ಅಂದು ವನಿತಕ್ಕ ಕೋಲ್ ಕೊರ್ದು ಪೆಟ್ಟು ತಿರುಡಾವು ಎಂಕ್ ವೆಜ್ ಚೇತನನ್ನ ಇರೆಗುದಾದೆ ಪೂರ ಸರಿ ಮನ್ಪು ಟೇಷನ್ ಅನ್ಪಚ್ಚಿ ಮೇ ಹೂನಾ ಹಾ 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 ಸುಮ್ಮನೆ ಹೇಳ್ದೆ. ನನ್ನ ಫ್ರೆಂಡ್ ಪಕ್ಕದಲ್ಲಿದ್ದಾಳು ಅವಳು, ಅವತ್ತು ಅವಳಿಗೆ ತುಳು ಗೊತ್ತು. ಅವಳ ಅಮ್ಮ ಮಂಗಳೂರು ಅವರು. ಓ ಹಾಗೆ ಆ ಧೈರ್ಯದಲ್ಲಿ ನೀನು ಅವರ ಹತ್ರ ಕೇಳಿ ಕೇಳಿ ನೀನು ತುಳು ಮಾತಾಡಿದ ಗೊತ್ತಾಯಿತು. ಅಚ್ಚು ಗೊತ್ತಾಯ್ತು ಗೊತ್ತಾಯ್ತು ನನಗೆ ಗೊತ್ತಾಯ್ತು. ಮೌನ ಮೌನ ಕಾವ್ಯ ಗಂಟೆ ತಂದೆ ಕಾವ್ಯ ಗಂಟೆ ಆಯ್ತು ಪಾರು ಜಾಗ ಬೇಲೆಗ ಎಂಕ್ ಕೊಕ್ಕನ Tate tu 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 ti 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 te. Tate tu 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 ti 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 te. Te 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 a te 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 te. Tate tu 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 ti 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 ti. Kodedan. ಟ್ರೈನ್ ಇಜ್ಜೇನಿ ನನ್ನ ಪೋಡಾತೆ ಗಗನ ವಿಭಾಗಿ ಏನ್ ಪೋಪೆ ಬೊಕ್ಕ ಬರ್ಪೆ ದೇವೇರತ್ವರೆಂಡು ಓ ಅಂದಾತ ಇನ್ನು ಇಂದಾತ ಓಕೆ ಓಕೆ ವನಿತಾ ಇನ್ನು ಸಂಕಷ್ಟ ಆತ ಅಶೋಕಣ್ಣ ಬಾಯ್ ಭಾರತಕ್ಕ ವನಿತಕ್ಕ ಬಾಯ್ ಬಾಯ್ ಮೌನ ಬಾಯ್.
ಬಾಯ್ ಮೌನ ಪಜ್ಜು ಹೋತು ಜನ